ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಪಡುಮನೆ ಕುಕಿಂಗ್ ಚಾನಲ್ಗೆ ಫ್ರೆಂಡ್ಸ್, ಇನಿ ಒಂಜಿ ಎಂಕಲ್ನ ಅಪ್ಪೆನ ಒಂಜಿ ಆಟಿದ ತಿಂಗೊರುಡು ಮಲ್ಪುನ ಒಂಜಿ ರೆಸಿಪಿ ಒಂದು ತುಜಂಕ್ ಬಕ್ಕ ನುಗ್ಗೆ ತಪ್ಪುನು ಒಟ್ಟು ಮಲ್ತದ್ದು ಒಂಜಿ ಎಡ್ಡೆ ಒಂಜಿ ಕೈಪ್ ಮಲ್ತೊಂದುಲ್ಲ. ಒಂದು ಈ ಒಂಜಿ ಕೈಪ್ ನಮ್ಮ ತುಳುನಾಡು ಮಸ್ತ್ ಪ್ರಾಮುಖ್ಯತೆಯನ್ನು ಪಡೆದಿನ ದಾದ ಪನ್ನಗ ದುಂಬುದ ಕಾಲಡು ಬೆನ್ನಿ ಆಯಿ ಬಕ್ಕ ಬರ್ಪಿನ ತಿಂಗಳು ಆಟಿ ತಿಂಗಳು ದಾಲ ತಿಂಡ್ರೆ ತಿಕ್ಕುಜಿ ಆಂಡಲ ಈ ನುಗ್ಗೆದ ಬಕ್ಕ ತೊಪ್ಪುದ ಕೈಪುನು ಮಲ್ತದ ತಿಂಡ ನಂಗೆ ಬರ್ಪುನ ದಾದ ಕಾಯಿಲೆ ಇತ್ತಲ್ಲ ಐಟ್ ಗುಣ ಆಪುನಿಗೆ ದೇ ಬಣ್ಣಗ ಐಟ್ ಗರ್ಭದ ಸುತ್ತುಂಡು ಪನ್ಪೇರು ಅಂಚೆನೆ ನಮ್ಮ ಬಾಡಿನ ನಮ್ಮ ರಕ್ತನ ಶುದ್ಧ ಮಲ್ಪುನಿಗೆ ಈ ನುಗ್ಗೆ ಬಕ್ಕ ತುಜಂಕದ ಕೈಪು ತಿಂಡ ಅಂಚ ನಮ್ಮ ಇನಿ ಒಂದೇ ರೆಸಿಪಿ ಮಲ್ತೊಂದುಲ್ಲ ಪಡುಮನೆ ಚಾನಲ್ ಫ್ರೆಂಡ್ಸ್. ಬಲೆ ನಮ್ಮ ತೋಟಕ್ಕೆ ಪೋದು ತುಜಂಕ್ ಬಕ್ಕ ನುಗ್ಗೆದ ತಪ್ಪುನ ಪತಾರ್ಕ ಎಂಗಲ್ಲ ಅಪ್ಪೆ ಕೊಯ್ಯೊಂದುಲ್ಲೇರು ಅರಡ ನೆತ್ತ ಮಾಹಿತಿನಿಕೇನಿಗ ಎಂಚ ಮಲ್ಪುನು ಬಂದು ಸಣ್ಣ ಕಟ್ ಮಲ್ಪು ಮುರ್ದೈತಾಳೆ ತಾರ ಎತ್ ಪೋಡಾಪುಂಡು ಒಂದು ಗಡಿ ಬೋಡ ಅಂತೆವಾ ಅಂತೆ ಮೂರೊಂದಿಲ್ಲ ಪಿಲ್ತಾರೆ ನೀನು ಸಣ್ಣ ಮಲ್ಪೋಡ ಸಣ್ಣ ಅಲ್ಪನಿ ಜಾತಿ ಆಮೇಲೆ ಐತೊಟ್ಟಿಗೆ ಬೇಯ್ಪೋಡ ಹಾಂ ಪೂರೊಟ್ಟು ಬೇಯ್ಪಂಡದೆ ಅಗರ್ನೆ ಏತ್ ಬರ್ತು ಬೇಯ್ಯೋಡಂಜಿ ಒಂದು 5 ನಿಮಿಷ ಬೇಯ್ತಂಡೆ ಎರಡು ವಡೆ ತಾರೆ ಬೇಡವರಾ ಅವೇನಾ ವಡೆ ವಡೆ ನೀರು ಬೇಡ ನೀರು ಏತ್ ಪೋಡಾಪುಂಡು ಅಡೆ ಒಂದು ಲೋಟೆ ಒಂದು ಲೋಟೆ ಬೇಯ ಬಾಯಿ ಮುಚ್ಚು ಅಂತ ಬೇಯ ಜೋರು ಬೇಯ್ತಾ ಬರ್ತಂದ್ರೆ ಹೊಡಿಬಾರ್ದು ಒಂದು ನಿಮಿಷ ನಾನು ಗಂಜಿ ರೊಟ್ಟೆಲ್ಲ ಹಾಕೊಂಡು ರೊಟ್ಟಿ ರೊಟ್ಟೆಲ್ಲ ಹಾಕೊಂಡು
ತಿನ್ರೇಗ ತಿನ್ನರಿ ನೀರು ರೆಡಿ ಅಂಡು ನಾನು ತರ ಪ್ಲೇಟ್ ಉಂಟಾಡ್ದೆ ಕೈಪು ರೆಡಿ ಆತಂಡು ಎಂಕನ ಅಪ್ಪೆ ಮಲ್ದಿನಿ ಭಾರಿ ಎಡ್ಡೆ ಆತನ ಭಾರಿ ಸ್ಮೆಲ್ಲ ಬರೋದುಂಡು ಫ್ರೆಂಡ್ಸ್ ಒಂದು ಆಟಿದ ಪೊರ್ತುಡು ತಿಂಡನ ಎಡ್ಡೆಗೆ ದೇಪನ್ನಗ ಮಸ್ತ್ ಒಬೇ ಒಂಜಿ ಕಾಯಿಲೆ ಬತ್ತಿಪ್ಪು ಆ ಕಾಯಿಲೆಗೆ ಈ ಒಂಜಿ ತುಜಂಕಿದ ಕೈಪು ತಿಂದ ಕೂಡ್ಲೆ ಗುಣ ಆಪುಂಡಿಗೆ ಮರ್ದದ ಅವಕಾಶನೇ ಇಜ್ಜಿ ಅಂಚಾದ ದುಮ್ಮದ ಕಾಲಡ್ ತುಜಂಕದ ಆಟಿ ಬರ್ನಾಗ ತುಜಂಕ ಕೈಪ್ ಮಲ್ತದ್ದು ಐತೊಟ್ಟು ಒಂತೆ ಬಾಲೆ ಪಾಡು ತಿನ್ನೊಂತೇರಿಗೆ ಅಂಚೆನೆ ಎಂಕನ ಇಲ್ಲ ಒಂದು ಇನಿ ಮಲ್ದ ಫ್ರೆಂಡ್ಸ್ ನಿಗುಲ್ಲ ಮಲ್ಪಲೆ ಈ ಆಟಿದ ಟೈಮ್ಡು ಅಂಚ ಬಂದು ಎಂಕಲ್ಲ ಇನ್ನಿತ ಒಂಜಿ ರೆಸಿಪಿ ಒಂದು ನಮ್ಮ ಪಡುಮನೆ ಕುಕ್ಕಿಂಗ್ ಚಾನಲ್ಡ್ ನಿಗುಲ್ಲ ಟ್ರೈ ಮಲ್ಪಲೆ ಬಕ್ಕ ಎಂಚಾತನೊಂದು ಪನ್ಲೆ ಫ್ರೆಂಡ್ಸ್ ಓಕೆ ಸಬ್ಸ್ಕ್ರೈಬರ್ ಮಲ್ಪಿರಿ ಮದು ಪೊಡ್ಚಿ ಓಕೆ ಬಾಯ್ ಥ್ಯಾಂಕ್ ಯು